ದೈವದ ಕಥೆಗಳು ರಾಜರ ಮನೆಯಲ್ಲಿ ನೋಡುಪಾಡು 110 ಸಂವತ್ಸರ ಹಿರಿಯ ಮಕ್ಕಳ ಕಟ್ಟು ಸತ್ತ ಕುಟುಂಬದ ಕಂಡು ಬಂದಿದ್ದು ಪಡೆಯಲು ಮಧ್ಯಸ್ಥರೇ ಕೂಡಿರಾಜ ನಂಬಿ ಸಂಸಾರ ಕಲ್ತು ಬಂದಿದ್ದಲ್ಲ ಎಣ್ಣೆ ಕೂಡ ಆಡುವೆ ಸಂಸಾರ ಕುಟುಂಬದ ಕಲ್ಲು ಕೂಸಿರೆ ಮಾಡಿ
ಕುಟುಂಬಿಕೆರು ಆರಾಧನೆ ಮಲ್ತೊಂದು ಬೈದಿಂಚಿತ್ತಿನ ಕುಟುಂಬದ ತಗೆ ತಂಗಡಿ ಕಲ್ಲೊಟ್ಟೆ ಬಂಜೊರ್ಲಿಡ ಪತ್ತು ಕೈ ಪತ್ತು ಪೂಪತ್ತೊಂದು ಪ್ರಾರ್ಥನೆ ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಧರ್ಮತ್ತಿನ ಮಣ್ಣ ಪುಣ್ಯತ್ತಿನ ಜಾಗ ನಾಗನಡೆ ಸರ್ಪಜಿಡತ್ತ ಮನ್ನಡು ಯಾವ ರಾಣಿಕಾಲಡು ಊರ್ದರ ಉಂಗುಷ್ಟ ಅರಲ್ದರ್ ಜಡೆಬನ್ಪಿನ ಮಿತ್ತ ಸ್ವಾಮಿಗಳ ತೀರ್ಥ ಭೂಮಿ ತಾಯಿಗಳ ಗೋಚಾರೆತ್ತಿನ ಗ್ರಾಮಡು ಅಧಿಕಾಡು ಮೆರೆ ಬೈದಿಂಚೆತ್ತಿನ ದುರ್ಗಾ ಪರಮೇಶ್ವರಿ ಅಪ್ಪೆಗೆ ತರದಗ್ಗ ಒಂದು ಸೋಮನಾಥೇಶ್ವರ ದೇವರಿಗೆ ದುಂಬುದಿ ಒಂದು ಗಂಡಡೆಗಾಪುಣ ಮಾಗಣಪತಿ ದೇವರನ್ನ ಚಿತ್ತೋನಂದ ಮಲ್ತೊಂದು ಮಲರಾಯ ಬಂಟೆ ಜುಮಾದಿ ಬಂಟೆ ಕಲ್ಲೊಟ್ಟೆ ಕಲ್ಕುಡನ ದುಂಬುದಿ ಒಂದು ಪೇಜವಾರ ಮನ್ನಡೆ ನೆಲೆಗೂರಿಂಚಿದ ಮಾಗನಡದಿಕಾಳು ಮೇಲಿನ ಸೋಮನಾಥೇಶ್ವರ ದೇವರೇ ಜುಮಾದಿ ಬಂಟೆ ಜಾರಂದಾಯ ಬಂಟೆ ಪಿಲ್ಚಂಡಿಗೆ ತರತಗ್ಗ ಒಂದು ಭೂಮಿನ ತುಂಬಿಂಚಿತ್ತಿನ ನಾಗಬೆಮ್ಮಿರನ ನಾಗದೇವರಿನ ಮನವರಿಕೆ ಮಲ್ತೊಂದು ಇನಿತ್ತಾದ ದಿನ ನೂಲುಪಾಡಿ ಬ್ರಹ್ಮೊತ್ತು ಗುತ್ತುಬರ್ಕೆ ಮಡಸ್ಥಾನ ಅದ್ದೆರು ಪೊದ್ದೆರು ಅಪ್ಪೆ ಅಮ್ಮೆ ತಗೆ ತಂಗಡಿ ತಮ್ಮಲರುವತ್ತೆ ಏಕರಾಸಿದ ಸಂಸಾರ ಎಡಬಲಡುದು ಗಜಪುಷ್ಪದ ಮಾಲೆ ಪಾರ್ದು ಕುಟುಂಬದ ತಗೆ ತಂಗಡಿನ ತರಬೇರಿ ಬಗ್ಗಾದ ಪ್ರಾರ್ಥನೆ ಅಪ್ಪೆ ಕಲ್ಲೊಟ್ಟಿಯೇ ಕೆಲ್ಲ ಪುತ್ತ ಮಾರ್ನಾಡ ದೇಶಡು ನೀಲಿಮಚ್ಚವಿದಿನ ಪುಣ್ಯದ ಗರ್ಭೋಡು ಐವೆರೆಗೊಟ್ಟಿ ತಂಗಡಿ ಕಾಲಮ್ಮ ಪನ್ಪುಣ ಪುರಪುಣ ಪಡೆಯೊಂಡ ಅಮ್ಮೆರನ ನಾಡೊಂದು ಅಣ್ಣೆ ಪೋಪಿನ ಸಂದರ್ಭ ಅಣ್ಣನ ನಾಡೋದು ಈರು ಪೋಪಿನ ಸಂದರ್ಭಡು ಕಾರ್ಲದ ಭೈರವರಸು ಈರ್ನನ್ನಾಗು ಗೋಮಟೇಶ್ವರನ ಕೆತ್ತರೆ ಓಲೆನ ಕೊಡ್ತಾರೆ ಓಲೆಗೆ ಒಕ್ಕನ ಬಂದು ಈರ್ನನ್ನೇ ಕಾರ್ಲಗ ಪೋಪೇರು ಕಾರ್ಲಡು ಗೋಮಟೇಶ್ವರನ ಕೆತ್ತುವಂಚಿನ ಸಂದರ್ಭ ವೇಣೂರಾಜಿಲರಿಗೆ ಮಸ್ತಕಭಿಷೇಕಗೂ ಕಾರ್ಲಗ ಓಲೆನ ಕೊರ್ಪಿನ ಪೊಟ್ಟು ವೇಣೂರಾಜಿಲರ ಕಾರ್ಲಗ ಬತ್ತದು ಕಾರ್ಲದ ಗೋಮಟೇಶ್ವರನ ತೋದು ವೇಣೂಡ್ಲ ಬತ್ತದ ಜುಕ್ಕೆರ ಬೇಲೆ ಬೆನೋಡು ಒಂದು ಪಂಪೇರು ಉನೇನ ತೊಯ್ಯಿನ ಕಾರ್ಲದ ರಸು ನಂಜಿ ಮಕ್ಷರಡು ಈರ್ನನ್ನ ಒಂಜಿಕೈನ್ನ ಒಂಜಿಕಾರನ್ನ ಗಡುಪು ಎನ್ನೊಂದೆ ಏತಕಾಲ ಅಂಡ ತಿರ್ಗದ ಪಿರದಿರ್ಗದ ದಾನೆ ವೈದ್ಯರು ಬಂದಿರ ಉದ್ದೇಶದಿ ಒಂದು 30 ದಿನತ ಪೊದಿಕೆನ ಪತ್ತೊಂದು ಅನ್ನನ ನಾಡೊಂದು ಪೋಪಾಲು ನಾಡೊಂದು ಪೋದು ಎತ್ತುವರ ಉಡುಪಿ ಕ್ಷೇತ್ರ
ಶ್ರೀಕೃಷ್ಣ ಪರಮಾತ್ಮೆ ಇರ್ನ ಅಣ್ಣನ ಉರುವಾದ ಬತ್ತಿ ಎದುರುಂತುವಿರು ಯಾನು ಮಗ ನಿನ್ನ ತಗೆ ಎಂದು ಪನ್ನಗ ಎನ್ನನ್ನೇ ಓಲುಲ್ಲೆರದು ಎಂಕು ಗೊತ್ತುಂಡು ಈರಪೋದು ವಸಂತ ಮಂಟಪಡು ವಾಲಗಾಲೆ ಎಂದು ಬಂತು ಅಣ್ಣನು ನಾಡೊಂದು ಬೆದ್ರದ ಮಣ್ಣಗೆ ಪೋಪಾರು ಬೆದ್ರದ ಮಣ್ಣಗೆ ಪೋದು ಏನೂರ ಮಣ್ಣಗೆ ಎತ್ತುವರು ಏನೂರ ಮಣ್ಣಕ್ಕೆ ಏನೂರ ಎನ್ನ ಅಣ್ಣನೇ ಅಲ್ಲ ತುಯ್ಯರ ಆದ್ದು ಏರವರಿ ಮಾಲಿಂಗೇಶ್ವರ ದೇವರ ಜಗಲಿಡು ನರೆಲುಣಕ್ಕೆ ಎಂದು ಒಂದು ಬಂತೇವೆ ಮಾಲಿಂಗೇಶ್ವರ ದೇವರಿಗೂ ಪುಟ್ಯ ಪಾಡ್ದು ಕಂಬಳಿದೆತ್ತು ತೋನಗ ಅನ್ನೆ ನೆತ್ತರೆದ ಓಕಲಿಡು ನರಲೊಂದುಲ್ಲೆರು ದಾನಾನನ್ನ ಇರ್ನ ಪಾಲಗೆ ಏರೆಡ್ದು ಕಷ್ಟಪತ್ತನದಕ್ಕೆ ಅನ್ನಗ ಕಾರ್ಲದ ಭೈರವರಸು ನಂಜಮಕ್ಷರನ್ನ ಕೈಕಾರ ಕರ್ತೆ ಮಗ ಅಂತ ಪನ್ಪೇರು ಅಂಚಿತ್ತಿನ ಅರಸುಗೂ ತಕ್ಕ ಉತ್ತರ ಕೊರಡು ಪಂಪಿನ ಉದ್ದೇಶದಿ ಒಂದು 30 ದಿನತ ಪೊದಿಕೆಯನ್ನು ಏನೂರತ್ತು ದೆಕ್ಕೆ ದಕ್ಕದು ಜಪಕು ಕೊಲ್ದು ಕಾಯುನು ಬುರ್ದು ಮಾಯಗೋ ಸೇರುವ ಕಡೆ ಪೇಂಟೆಗೆ ಕಲ್ಲು ಮಾಡುವರು ಕೊಡಿ ಪೇಂಟೆಗೆ ತೂಟು ಸುಡುಕಾರಿ ಮಲ್ಪಾದು ಕಾರ್ಲದ ಅರಸುಗೂ ಮರಳು ಬತ್ತಾವರು ತಿರುಪತಿ ಬೆಟ್ಟಗೆ ಏರುವರು ಮೇಯ್ಕೈನು ಶುದ್ಧ ಮಲ್ಪಾದ ತಿರುಪತಿ ತಿಮ್ಮಪ್ಪ ದೇವರಿಗೆ ಕಾಣಿಕೆಯನ್ನು ಪಾಡೊಂದು ಅಲ್ತ ಜತ್ತದ ಭೂಮಂಡಲಗೋ ಜಪ್ಪಾರು ಉಬರವೈಲರ್ನ ಕಟ್ಟಬೋಡೊಂದು ಮನ್ಪಾವಣ್ಣರು ಶಾಸ್ತ್ರ ವ್ಯವಕಾರ ನೀಡಿದ ಶಾಸ್ತ್ರಲಿಂಗೇಶ್ವರ ದೇವರು ಬೊಟ್ಟುಡು ಕೇಪುಳ್ತಾಯನ ಅಂದ ಬಲ್ತೊಂಡರು ನನ್ನ ರಾಮಗುಡ್ಡ ಕುಂಜಮೂಲನ ಕಟ್ಟಬೋಡೊಂದು ಪನ್ಪಾವಂಡರು ರಾಮಗುಡ್ಡಗೆ ಗಂಡು ಕಟ್ಟದ ಅಂದ ಬಲ್ತಾವಂಡರು ಅವೇ ಪ್ರಕಾರ ಇರ್ತದೆ ಪಾದದ ಮಣ್ಣಗೆ ಬತ್ತಾರು ಪಾದದ ಬಂದ ಉಗಲ ಬೈದಿನ ಕಟ್ಟದ ಅಂದ ಬಲ್ತೊಂಡರು ಪರಳಿ ಬೈಲ ಸೀಬೆಗೆ ಪೋಪಾರು ಸಾವಿರ ಅಗೆಲನ ಪಡೆ ಒಂದು ಕಾರ್ಮಿಕದ ಸತ್ಯ ಅಂದ ಪನ್ಪಾವಂಡರು ಬಡ್ಡಗಟ್ಟ ನರಸಿಂಹದೇವರಿಗೆ ಭೇಟಿ ಮಲ್ತೊಂಡರು ರಾಯರ ಚಾವಡಿದ ತಗೆ ತಂಗಡಿಂದ ಪನ್ಪಾವಡರು ತಲಕೋಳಿ ತಗೆ ಬೋರ್ಡು ಪಂಪಿನ ಉದ್ದೇಶದಿ ಒಂದು ಎಡಮರ್ಗಿಲ್ಲದಿ ಒಂದು ಬೈದಿನ ಮಾಯ ವರಾಮೂರ್ತಿ ಕೈಲಾಸಗಿರಿತೆ ಈಶ್ವರ ದೇವರನಲ್ಪ ಘೋರ ರೂಪದ ಗಣಮಣಿ ಪಂಪಿನ ನಾಮಾಂಕಿತನ ಪಡೆಯವಂಡರು ಭೂಮಿಡು ಅಧರ್ಮ ತಾಂಡವಾದೊಂದು ಧರ್ಮ ರಕ್ಷಣೆ ಮಲ್ಪಡು ಅಧರ್ಮನು ನಾಶ ಮಲ್ಪಡು ಪಂಪಿನ ಸಂಕಲ್ಪಡು ಧರ್ಮ ದೇವತೆಲು ಭೂಮಂಡಲಗೋ ಜಪ್ಪನ ಪೊರ್ತು ಯಾನ್ನ ಭೂಮಂಡಲಗೋ ಜಪ್ಪ ಪನ್ಪಾರು ಈಶ್ವರ ದೇವರ ಪನ್ಪೇರು ಭೂಮಂಡಲಗ ಜಪ್ಪಡಂಗ ಘೋರ ರೂಪಣ ಮರ ಮಲ್ಪುಲ ಮಾನವ ರೂಪಣ ಧಾರಣ ಮಲ್ಪುಲ ಪನ್ಪೇರು ಘೋರ ರೂಪಣ ಮರೆ ಮಲ್ಪಾರು ಮಾನವ ರೂಪಣ ಧಾರಣ ಮಲ್ಪಾರು ಅನ್ನಪ್ಪೆ ಪನ್ಪಿನ ಪುರಪಡು ಭೂಮಂಡಲಗ ಜಪ್ಪರು ಐಶ್ವರ ಭಟ್ಟ ಜಪದ ಮಾಲಿನ ಧಾರಣ ಮಲ್ಪಾರು ಎಡಗಂಗೆನು ಬಲಕ ತಿರ್ಗವರು ಬಲಕಂಗೆನು ಎರಕ ತಿರ್ಗಾದ ಕುಮಾರ ಪಂಜುರ್ಲಿ ಪನ್ಪಾವಡರು ತೋಜು ನೀರಿಗೆ ನೆಲ್ಲಾಡಿ ಬೀಡು ಅಂಬು ಬಲ್ಲಾಲ್ದಿ ಬೆದ್ರದ ಚಂದ್ರನಾಥ ದೇವನ ಬಸದಿನ ಪೂಜೆಗೆ ಪೋದು ಬರ್ಪಿ ಕೊಟ್ಟುಡು ಅಪ್ಪೆರೆಂಕ ಬಡಾಪುಂಡು ಬಾಜಲಾಪುಂಡು ಪನ್ಪಾರು ಬಡವು ಬಾಜಲಾಪುಂಡ ಯಾನದಾನ ಕೊರಡು ಚಂದ್ರನಾಥ ದೇವರಿಗೆ ನಿಂತಿನ ಒಂಜಿಕೊಂಡ ಪೇರಿಲ್ಲ ಒಂಜಿ ಪೂಬಾರದ ಪರಂದುಂಡು ಮಗ ಉನನೆತಿಲ್ಲ ನುಪ್ಪು ಬೋಡುಂದಾಂಡ ಬೂಡುಗು ಬಲಾವಂತು ಅಂಬು ಬಲ್ಲಾಲ್ದಿನ ಬೆರಿಪತ್ತೊಂದು ಬೂಡುಗು ಪಾಪಾರು ಕೊಡೀರೆಟ್ಟು ನುಪ್ಪು ಬಲಸನ ಪಡ್ತರು ಅಂಬು ಬಲ್ಲಾಲ್ದಿ ಕನ್ನಡ ಕನದುಕ್ಕ ದೆಪ್ಪರು ದಾಯಗಪ್ಪೆರೆಂಕ ನುಪ್ಪು ಬಲಸನ ಪಡ್ತರು ಕನ್ನಡ ಕನದುಕ್ಕ ದೆಪ್ಪರಿಗೆ ಎನ್ನಗ ಎನ್ನ ಕೈಪತ್ತಿನ ದೇವರಿ ಜಂಡಾಯ ಪೆರುಗಿಡರು ಪಾಸುರುಲ್ಲಿನ ಮಗ ಪಂತೇರು ಯಾನು ಕಣ್ಣಿನ ಮರ್ದುಂಡಪ್ಪರೆ ಆಕಾಶ ರಾಕಿನ ಕೊಡಿ ಮರ್ದು ಭೂಮಿಗೆ ತಾರದಿನ ಬೇರೆ ಮರ್ದನು ಗುದ್ದುದು ರೆಸನು ಜಂಡಾಯ ಪೆರುಗಿನ ಬಾಯಿಗೆ ಬಿಡುಪಾರು ದಿಡುಕ್ಕಲಕ್ಕರೆ ಏನು ಮಗ ಅಂತ ಕೇಳುವರು ನೆಲ್ಲೆ ಆಡಿಬಿಡುದ ಬೇಲದಾಯ ಎಂದು ಪಂಪ ದೇವರ ದಂತೆಯ ಜಾಗದ ದೇವರನ್ನು ನಾಟ ಆಡುವ ಉದ್ದೇಶದ ಒಂದು ಕದ್ರಿ ಕ್ಷೇತ್ರದ ಜ್ಯೋತಿರ್ಲಿಂಗನ ಸ್ಥಾಪನೆ ಮಲ್ಪಾರು ಕ್ಷೇತ್ರೋಡ ಮಂಜುನಾಥೆ ಗಿರಿಟ್ಟ ಅನ್ನಪ್ಪೆ ಪಂಪಿನ ಪುರಪುನ ಪಡೆಯುವಂಡರು 4 ಕುಟುಂಬದ ಒಂಜಿ ಕುಟುಂಬ ಮಲ್ತಾರ ಕುಡುಂಬಾಪುರಾಂಗ ನಿರ್ಮಾಣ ಮಲ್ಪಾವಂಡರು ಪೆರ್ರ ನೂತಾಲ ಬಟ್ಟ ತಿತ್ತಗಲೆಟ್ಟು ಕಟ್ಟಲ್ತಾಯಿ ಮಿತ್ತಗಲೆಟ್ಟು 3 ಎಕರೆ ಉಲ್ಲಕಲ ಬಂಟೆಯಿಂದ ಪಂಪಾವಣರು ಬಡ್ಡಗಟ್ಟ ನರಸಿಂಹದೇವರಿಗೆ ಭೇಟಿ ಮಲ್ತೊಡರು ರಾಯರ ಚಾವಡಿನ ತಗೆ ತಂಗಡಿನ ಪಂಪಾವಣರು ಈ ಬಾರಿಂಜದ ಮನ್ನಗು ಕುಟುಂಬದ ಮೇಯಾರಿಗೆ ಶಕ್ತಿ ಪಂಪಿನ ನಾಮಾಂಕಿತರು ಏಳಿಕಗಳಿಗೆ ಮತ್ತು ಗಜ ಉಂಟು ನಿಜಾತರ ಪಂಪಿನ ಸ್ವಾಮಿಗಳ ಮನ್ನಗಳ ತೆಗೆತ್ತಿನ ಬ್ರಾಹ್ಮಣ ದುರ್ಗಾ ಪರಮೇಶ್ವರಪ್ಪನ ಭಾಗವತ್ತು ಅದೇ ಪ್ರಕಾರ ಸೋಮನಾಥ ದೇವರ ಚಿತ್ತವನ್ನು ಮಲ್ತರು ಮಲರಾಯ ಬಂಟೆ ಜುಮಾಜಿ ಮಂಟನ ಕರ್ತನೆಗೆ ತರದಕ್ಕಾರು ನಾಗವಂತನ ಒಳಮಟಿಗೆ ಬರ್ತದೆ 5 ಮಾಯಕಾರರು ಬೇಕಾ ಆಕಾಶ ಮುಳ್ಳ ಬೋಗಿದಾವೆ ಭೂಮಿನ ಮುಳ್ಳ ಮಲವಂಚಾಡಾರು ಮಲವಂಚ ಮುಳ್ಳ ದೀಸುತ್ತರಾರು ದೀಸುತ್ತ ಮುಳ್ಳ 7 ಬಲಿಯಾರು 7 ಬಲಿ ಮುಳ್ಳೆ 6 ತರಮಾನ ಬರಲಿತ್ತು 7 ತರಮಾಯ ದಗ್ಗಾಂಧೆಚ್ಚಲು ಬರ್ತಾರೆ
ಸಂಸಾರ ಗೊರ್ಪೆಟ್ಟಿನ ಭಕ್ತರ ಸೇವೆ ಒಂದು ಆಡಂಬರ ಗರ್ಭಿಣ ಸೇವೆ ದೇವರ ನಿಕುಲೆ ಬಂದು ಆರಾಧನೆ ಮಲ್ತೊಂದು ಈ ನಮ್ಮನೆ ತೊಂದಿರು ಗೊಪ್ಪಿ ಅಂದ ನಾಲ್ಕು ಎತ್ತಿದೆಯಲ್ಲ ಭಯ ಹಾಪಡು ಸಾಧಲ್ಲ
పత్తొందు ప్రార్థన ఒరువారనికల బాల్బండారని చెప్పడారు బాల్బండారు చెప్పడారు గగ్గారు తెచ్చిడావంటారు గగ్గారు తెచ్చి తప్పనగా అగ్నినే శ్రీకారం అవుతాడు అవు తప్పనగా మమ్మాయదొంది పుండి ಬೆತ್ತ ಕದ್ರಿಮುಡಿ ಏರ್ದು ತಿರಿಕಟ್ಟುದ ಸಿಂಗಾರ ಅಣಿಕೊಟ್ಟುದು ಐತ ಅಂಗಾಂಗೋಗು ಆಭರಣ ಧಾರಣ ಮಲ್ತೊಂದು ರುಂಡದ ಮಿತ್ತು ರುಂಡ ಏರ್ದು ಸಂಸಾರಗೋ ಸತ್ಯದ ವಾಕ್ಯ ಸಾಯದ ಗಂಧ ಕೊರ್ಪಿನಬಹುದು ಇರಿತಲಿನ ಸಂಸಾರ ದೀಸುತ್ತೆ ಬಲಸಿ ಪನಿಯಾರ ಕೊಡತಿ ಬಂಡ ವೈತಿಂಚಿತ್ತು ಹೋಮ ಪಾಡಿಂಚಿತ್ತೆ ಅಗೆಲಡು ಅನೇಕ ತರದ ಹೆಚ್ಚು ಕಮ್ಮಿ ಗ್ರಾಮೀಣ ಅಧಿಕಾರ ಮೇಲಿನಪ್ಪೆ ದುರ್ಗಾ ಪರಮೇಶ್ವರ ಪಾದಬತ್ತು ಸೋಮನಾಥೇಶ್ವರ ದೇವರ ಚಿತ್ತನಂದ ಬಲ್ತಲ್ಲಿ ಮಲರಾಯ ಬಂಟೆ ಜುಮಾದಿ ಬಂಟರ ಕರ್ಸನೆಗೆ ತರದಗ್ಗಾವಲ್ಲಿ ನಾಗಬೆಂಬೆರ್ನ ಒಡಂಬಡಿಕೆ ಬತ್ತಲ್ಲಿ ಐವೇರು ಮಾಯಕಾರನ ಭೇಟಿಯಾವು ಆಕಾಶ ಬುಡ್ಲೆ ಭೂಮಿಡಾವನ್ನೇ ಭೂಮಿನ ಬುಡ್ಲೆ ಮನೆಮಂಚ ಒಡಾಲೆ ಮನೆಮಂಚ ಬುಡ್ಲೆ ಇಸಮಕಲ ಮಿತ್ತ ಪತ್ತಾಗಿ
ರಸ್ಥಾನ ಮೇಲ ರಸ್ಥಾನ ಕರ್ತುಲು ಕಾಬಂದೇರಿ ಗಿಂಡ ಬತ್ತನ ಸೊನ್ನೆರೆಗಳು ಪೆಂಚು ನುಡಿ ಪಕ್ಕೊಡಿ ನೂಲು ಪಾಲು ಪೆಂಚು ನುಡಿ ಜಾಮಡಿ ನೂಲು ಪಾಲು ಪೆಂಚು ನುಡಿ ವೃತ್ತದ ವಾಮಗಳು ಪೆಂಚು ನುಡಿ ವ್ಯಕ್ತಿಯ ವಾಮಗಳು ಪೆಂಚು ನುಡಿ ಮುಂದೆ ಮುಂದೆ ಭಗವತ್ ಸಂಸಾರ ಅರಾಜಾತಿ ಪರಾಜಾತಿ ಸಾವಿರಾಜ್ ಗುಣಗಳು ಪೆಂಚು ನುಡಿ